ಹಾಯ್ ಫ್ರೆಂಡ್ಸ್, ಎಂಚಲ್ಲಾರ್ ಪೂರ ಯಾನಿನಿ ತೌತ್ಯದ ಪುಳಿಗೊದ್ದೆಲು ಒಂಜಿ ಕಜಿಪ್ ಮಲ್ತದ ರೆಸಿಪಿ ಪಾಡೊಂದುಲ್ಲೆ. ನವರಾತ್ರಿ ಹಿಡಿದನ ತರಕಾರಿದೊಂದು ಸ್ಪೆಷಲ್ ಅಂಚ ನವರಾತ್ರಿ ಮುಗ್ಗೆ ಮುಟ್ಟ ಅಂಚ ತರಕಾರಿ ಒಂಜಿ ಸ್ಪೆಷಲ್ ಮಲ್ತದ ಪಾಡೊಂದುಲ್ಲೆ. ಈ ತೌತೆನು ಇಂಚ ಮದ್ದೆಡು ತರ್ದು ದಿವ ನೋಡು, ಅವನು ಇಂಚ ಪೀಸ್ ಪೀಸ್ ಮಲ್ತದ ದಿವ ನೋಡು. ಅವು ಪುಳಿ ಖಾರ ತೀಪೆ ಮತ್ತು ಒಯ್ತದ ಬಾರಿ ಸೋಕಾಪುಂಡು. ಅಂಚ ನೆಕ್ಕಿತ ಪಾಡಿನ ಐಟಮ್ ಒಂದು ತೂಕನಮ್ಮ. ನೆಕ್ಕಿತ ಪಾಡಿನ ಐಟಮು 2 ಚಮಚ ಕೊತ್ತಂಬರಿ ಬೀಜ ತೊಂದೆ, ಬೊಕ್ಕ ಒಂಜಿ ಏಲು ಬೇಡಗಿ ಮೆಣಸು, ಬೊಕ್ಕ ಒಂಚೂರು ಓಮನ ಮೆಂತೆಲ ಕಮ್ಮೆನ ಕಸ್ರದು ಮಾತ್ರ, ಬೊಕ್ಕ ಒಂತೆ ಕಾಳು ಮೆಣಸು, 1/4 ಚಮಚದಾತು ಅರಿಶಿನ ಪುಡಿ, ಬೊಕ್ಕ ಅರ್ಧ ಚಮಚದಾತು ಜೀರಿಗೆಲ ಸಾಸೆ ಮಿಲ, ಬೊಕ್ಕ ಒಗ್ಗರಣೆ ಸೊಪ್ಪು ಅವೇನು ಪೊತ್ತುದಿ ಒಂದು ಮಾತ ಮಸಾಲೆ ಪೊತ್ತುದಿ ಒಂದಿನ ಮತ್ತು ನಮ್ಮ ಮಸಾಲೆ ಮಲ್ಪುಗ ಇತ್ತೆ. ನಂಗೆ ಬಿಸಲಿಗೆ ತಂದು ಮಣ್ಣುದ ತೌತೆ ಬಾಡ್ದು ಬೇಯರದಿತ್ತೆ ನೆಕ್ಕಿತ್ತೆ. ಒಂದು 2 ವಸ್ತು ಪಾಡೊಂದುಲ್ಲೆ ಟೊಮೆಟೊಲ ನೀರುಳ್ಳಿಲ್ಲ ಬೇಯರಿಗೆ ಬೊಕ್ಕ ನಾನು ಒಂದು 2 ವಸ್ತು ಪಾಡ್ರೆ ಉಂಡು, 2 ಬಗೆ ಪಾಡ್ರೆ ಉಂಡು. ಅವು ಒಂಜಿ ಸೆಕೆ ಬರೋಣಡು ಬೊಕ್ಕಯನ್ನು ತೋಜವೆ. ಇಲ್ಲಿ ಮನೆಯಲ್ಲಿ ತಂದೆ ಒಗ್ಗರಣೆ ಹಾಕಿತ್ತ ಮತ್ತು ತೆಂಗಿನ ಎಣ್ಣೆ ಪಾಡ್ಕ 2-3 ಚಮಚದಾತು ಜಾಸ್ತಿ ಪಾಡೋದು. ಸಾಸೆಮಿ ಬೆಳ್ಳುಳ್ಳಿ ಒಗ್ಗರಣೆ ಸೊಪ್ಪು ಒಂತೆ ಉದ್ದಿನ ಬೇಳೆ ಈತೆ ಪಾಡ್ರಿ ಇದು ಹಾಕಿತ್ತೆ ಕೂಡ ಉಂಟು. ಚೂರು ಬ್ರೌನ್ ಕಲರ್ ಆಗೋದು ಎಲ್ಲ ಹಾಕಿ ಕಮ್ಮನ ಬಾರಿಸೋಕಾಗ್ತದೆ ಮಸಾಲೆ. ಮತ್ತೆ ಒಂದು 2 ಸೆಕೆ ಬರ್ತದೆ, ಒಂತೆ ಬೇಯ ಬರ್ತದೆ. ನೆಕ್ಕಿತ್ತೆ ಪುಳಿ ಬಾಡ್ಕ ಪುಳಿತ ನೀರು ಪುಳಿ ಅಂತ ಜಾಸ್ತಿ ಬಾಡೋದು. ನೆಕ್ಕು ಪುಳಿ ತೀಪೆ ಖಾರ ಕಡಕ್ ಕಾಣ ಮಾತ್ರ ಸೋಕಾಕಿರೋದು. ಅಂಚನೆ ಉಪ್ಪು ಚಿಕ್ಕದಕ್ಕ ಉಪ್ಪು ಪಾಡೋದು. ಅಂಚನೆ ಒಂಜಿ ತುಂಡು ಬೆಲ್ಲ ಮತ್ತೆ ಲಾಯ್ಕಿ ಇಡು ಇತ್ತೆ ರೆಡಿ ಆಂಡ್ ತೌತೆ ಪುಳಿ ಕೊದ್ದೆಲು ಉಪ್ಪು ಖಾರ ಪುಳಿ ಪೂರ ಬಾರಿ ಕಡಕ್ಕಾದ ಬಾರಿ ಸೋಕಾತುಂಡು. ಲಾಯ್ ಕಮ್ಮೆನೆಲ್ಲ ಬರೋದುಂಡು ತೂವಲಿ ನಿಕ್ಕುಲು ತೂಲೆ ಇಂಚನೆ ತಿಳ್ಪಾವಡುಂಡು ಬಾರಿ ಸೋಕಾಪುಂಡು. ಕಾಯಿನಾತು ಫ್ರೆಂಡ್ಸ್ ಮಣ್ಣದ ಬಿಸಲೆಡೆ ಕರ್ಬದ ಐಟೆ ಮಲ್ತದು ತಿನ್ಲೆ ಅಂಚ ದುಮ್ಮದಾಗುಲು ಐಟ್ ತಿನ್ನೆ ಇಟ್ಟು ಅಗಲ ಹೆಲ್ತ್ ಲಾಯ್ಕಿತ್ತು ಆಡ ಇತ್ತದಗಲ ಹೆಲ್ತ್ 4 ವರ್ಷ ಅನ್ನಗನೆ ದಾಲ ಪ್ರಯೋಜನ ಪೂಜಿ ಅಂಚನೆ ನಮಲ ನಾನ ಅಂಚನೆ ಮಣ್ಣದ ಬಿಸಲೆಡೆ ಕರ್ಬದೈಟೆ ಮಲ್ತು ತಿನ್ಕ ಅಂಚ ನೆಕ್ಕಿತ್ತ ಒಂಜಿ ಒಗ್ಗರಣೆ ಕೊರ್ರೆಗೊಂಡು ಮತ್ತೆ ರೆಡಿ ಆಂಡ್ ನೆಕ್ಕಿತ್ತ ಒಗ್ಗರಣೆ ಕೊರ್ಕ ಇತ್ತೆ ಪಾಡ್ಗ ಒಗ್ಗರಣೆ. ಫ್ರೆಂಡ್ಸ್, ತೌತದ ಪುಳಿಕೊದ್ದೆಲು ತುಳುನಾಡ್ದ ಒಂದು ತೌತೆ ಪುಳಿಕೊದ್ದೆಲ್ದ ರೆಸಿಪಿ ರೆಡಿ ಆಂಡ್ ನಿಕುಲ್ಲ ಈ ರೆಸಿಪಿನ ಮಲ್ಪುಲೆ ಟೇಸ್ಟ್ ತುಲೆ ಈ ಕಜಿಪುದ ಒಂಜಿ ರೆಸಿಪಿ ಮಾಡ್ತದೆ. ಅಂಚನೆ ಇದನ್ನ ಟೆಂಕನ ವೀಡಿಯೋ ಏರ್ ತೊಗೊಂಡು ಇಜ್ಜರ ಅಗ್ಲಿಂಕನ ವೀಡಿಯೋ ತುಲೆ ಸಪೋರ್ಟ್ ಮಾಡ್ತದೆ. ಅಂಚನೆ ವೀಡಿಯೋ ಅದನ್ನು ಕಟ್ ಮಾಡ್ತಾ ತೂವಡೆ ಫುಲ್ ವೀಡಿಯೋ ತೋಡೆ ಕಮೆಂಟ್ ಮಾಡಲಿ, ಅಂಚನೆ ಲೈಕ್ ಮಾಡ್ಲಿ, ಶೇರ್ ಮಾಡ್ತೀನಿ. ಓಕೆ, ಬಾಯ್.